ಮಾತೆರೆಗ್ಲ ನಮಸ್ಕಾರ ಎನ್ನ ಚಾನೆಲ್ಗು ಮೂಕಿದ ಎಡ್ಡೆಪ್ಪುಲು ವಿಷಯದಾದ ಪಂಡ ಬಂಜಿನಲಿಗು ನ್ಯೂಲಿದ ತಪ್ಪು ಪುರ ಪೊಚೆಂಕದ ಪಂಡ ಎಡ್ಡೆ ಉಷ್ಣಾದಿತ್ತನ ಪುರ ಬೇಕ ಎಡ್ಡೆ ಅಂಚ 9 ಮಂತ್ ಆನಾಗ ಬಂಜಿ ಬೇನೆ ಬತ್ತಂಡ ಓ ಬಂಜಿ ಬೇನೆಂದು ಗೊತ್ತಾಪುಚಿ ನಮಕ್ ಡೆಲಿವರಿ ಬಂಜಿ ಬೇನೆನಾತ್ ಉಷ್ಣದ ಅಂಚದಾಲ ಬಂಜಿ ಬೇನೆನ ಅಂದು ಸೊ ಐಕ್ ನ್ಯೂಲಿದ ಪುರ ತಪ್ಪು ಪೊಜೆಂಕದ ಪರ್ನ ಎಡ್ಡೆ ಅಂಚ ಒಂಜಿ ತಪ್ಪುಂಡು ಪೊನ್ನಳಿಗಿದ ತಪ್ಪೊಂದು నేను ಜೂಮ್ ಚಕ್ಕ ತುಲೆ ಒಂದು ಇಂಚೆಪ್ಪುಂಡು ಒಂದು ನಮ್ಮ ತೋಟಡುಂಡು ತೋಟದ ಬರಿಟ್ಟು ಕಂಡದ ಬರಿಟ್ಟು ಒಂದು ಇಂಚೆಪ್ಪುಂಡು ಅಂಚ ನೀನು ಪೊಜೆಂಕದ ಪರ್ರೆ ನೀನು ತೆಲುಂಬುಡು ಒಂದು ಮಧ್ಯಾಹ್ನ ಬೊಕ್ಕ ಪರ್ರೆ ಬಲ್ಲಿಗೆ ಮಧ್ಯಾಹ್ನ ದುಂಬೆ ಪರೋಡು ಪಿತ್ತಿಗೆ ಮಧ್ಯಾಹ್ನ ಬೊಕ್ಕ ಪರ್ನ ನಿನ್ನ ಪೊನ್ನಾಳಿಗೆದ ತಪ್ಪು ಮಸ್ತ್ ಸಂಪು ಕೋಡೆಂಕ್ ತುಲೆ ಅನಿತೆ ಲುಂಬಿ ಎರಡು ಸಲ ನಿನಕ್ಕೆ ಬೆಚ್ಚ ನೀರು ಪಾರ್ದು ಬೊಕ್ಕ ಜೀರಿಗೆ ಪಾರ್ದು ಪೊಜೆಂಕು ಪೊಜೆಂಕದು ಅರ್ಧ ಹಸಿ ನೀರು ದೆತ್ತೊಂದು ಐಕೆ ಒಂಚೂರು ಜೀರಿಗೆ ಪಾರ್ದೈತೆ ಅವು ಪೊಜೆಂಕುನಾಗ ಒಂತೆನೆ ಆಪುಂಡು ಕಲರ್ ಕೆಂಪು ಬರಡು ಅಂಚ ಆ ಪೊಜೆಂಕದ ಮಂತದ ಪರ್ಯಾನ್ ಅವು ಪೊಜೆಂಕದ ಬೊಕ್ಕ ಕೆಂಪು ಕಲರ್ ಆಪುಂಡು ಕೆಂಪು ಕಲರ್ ಆದ್ ಬೊಕ್ಕ ಐನ ಅರ್ತದ ಪರ್ರೆ ಬೊಕ್ಕ ಜೀರಿಗೆ ಗುದ್ದು ಪಾರ್ದ ಅರ್ತದ ಪರ್ರೆ ಸೊ ಒಂದು ಮಸ್ತ್ ಸಂಪಿಗೆ ಎಡ್ಡೆಗೆ ಪ್ರೆಗ್ನೆನ್ಸಿ ಟೈಮ್ ಅಲ್ಲ ಉಷ್ಣಾದಿತ್ತಲ್ಲ ಅಂಚ ಉಷ್ಣಾದ ಪೇನ್ ಬರ್ಪುಂಡು ಅವ್ರವ್ರ ಬಂಚ್ ಪೇನ್ ಸೊ ಐಕ್ ಪೂರ ಎಡ್ಡೆ ಅಂದು ಪಂಡೇರು ಸೊ ಒಂದು ಪೂರ ಯಾನ್ ಎಂಕ್ ಪನ್ನೇನು ಯಾನ್ ಪನ್ಪುನು ಎಂಕ್ ಗೊತ್ತು ಮನ್ಪಾಯಿನೇನು ಸೊ ಮಾತೆರೆಲ್ಲ ಗೊತ್ತಿತ್ತನ ಎಡ್ಡೆ ಅಂದು ಅಂಚೆನೆ ಬಂಜಿ ಬೇನೆ ಎಂದು ಬತ್ತಂಡ ಬಂಡ ಗೊತ್ತಾಪು ಜೋ ಬಂಜಿ ಬೇನೆ ಎಂದು ಸೊ ಅಂಚ ಸುಳ್ಳು ಬಂಜಿ ಬೇನೆ ಎಂದು ಗೊತ್ತಾವಡಂಡ ಜೀರಿಗೆ ಜೀರಿಗೆನ ಕಾವಲಿಟ್ಟು ಪಾರ್ದು ಸುರುಕು ಫ್ರೈ ಮನ್ಪೊಡು ಬೊಕ್ಕ ಐಕೆ ನೀರು ಪಾರ್ದು ಪರೋಡಿಗೆ ಬೊಕ್ಕ ಇಚ್ಚಿಂಡ ಮೆಂತೆ ಬೊಕ್ಕ ಜೀರಿಗೆನ ಬೆಚ್ಚ ಕೊದಿಪಾದ ಐನ ಅರ್ತದ ಪರೋಡಿಗೆ ಕಮ್ಮಿ ಆಂಡ ಅವು ಸುಳ್ಳು ಬೆಂಜಿ ಬೇನೆ ಅಂದು ಇಚ್ಚಿಂಡ ಡೆಲಿವರಿ ಪೇನ್ ಅಂದು ಸೊ ಅಂಚ ಒಂದು ಎಂಕ್ ಪಂಡೇರು ಕೋಡೆಂಕ್ ಅವೇ ಬಂಜಿ ಬೇನೆ ಅವಂತುಂಡು ಸೊ ಅಂಚ ಕೋಡೆಂಕ್ ವಿಷಯ ಗೊತ್ತಾಂಡು ಅಂದು ಪೂರ ಅವೇ ಕಷಾಯ ಮಂತ ಪರಂಡ ಗೊತ್ತಾಪುಂಡು ಕೊಂಚ ಕಮ್ಮಿ ಆಂಡ್ ಇಂಕ್ ಮೆಂತೆದ ಬೊಕ್ಕ ಜೀರಿಗೆದ ಪರ್ದು ಅವಲ ಜೀರಿಗೆದ ಮಂತಿ ಫ್ರೈ ಮಂತ್ ಪರ್ದಿತ್ತೆ ಸೊ ಅಂಚ ಇರೆಗ್ಲ ಅಂಚ ಬಂಜಿ ಬೇನೆ ನಾಂಡ ತೂಲೆ ದಾಲ ಇತ್ನಾಕುಲು ಪಂದೆ ಎಂಕ್ ಗೊತ್ತಾಯಿನ ಅಂಚ ಇನ್ನು ಶೇರ್ ಮಂತೊಂದುಲ್ಲೆ ಪೊನ್ನಳಿಗೆದ ಕಷಾಯ ಅಂಚ ನಮ ನೆಕ್ಸ್ಟ್ the video ತಿಕ್ಕಗ ಸೊ ಒಂದು ಹೆಲ್ಪ್ಫುಲ್ ಆವೊಂದು ಶೇರ್ ಮಂತನು ನಾನು ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ.